is Roopesh, Shetty and team. Once again back in the form. ನಮ್ಮ ರೀಟೇಕ್ ಗೊತ್ತನದೆ ಓಕೆನಾ? ರೆಡಿ ರೆಡಿ ರೆಡಿ. ಒಲ್ತು ಬತ್ತಾರೆ ಎಂಚ ಬತ್ತಾರೆ ಎರನೊಟ್ಟು ಏಪ ಬತ್ತಾರದೆ. ಒಲ್ತು ಬತ್ತಾರೆ ಏಪ ಬತ್ತಾರೆ ಎರನೊಟ್ಟಿಗೆ ಬತ್ತಾರೆ ಎಂಚ ಬತ್ತಾರೆ ದಾಯ ಬತ್ತಾರೆ ದಾನಿ ಬತ್ತಾರೆ ಈತೆ. ಒಲ್ತು ಬತ್ತಾರೆ ಎಂಚ ಬತ್ತಾರೆ ಎರನೊಟ್ಟು ಬತ್ತಾರದೆ ಚೂರ್ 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 ಸಾರಿ ಎಂಚ ಬತ್ತಾರು ಚೂರ್ ಚೂರ್ ಸಾರಿ ಸಾರಿ ಒಂದು ಲಾಸ್ಟ್. ಓಕೆ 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 ನೋ ಪ್ರಾಬ್ಲಮ್ ನೋ ಪ್ರಾಬ್ಲಮ್. ಒಲ್ತು ಬತ್ತಾರೆ ಎಂಚ ಬತ್ತಾರೆ ಏರ್ ಬತ್ತಾರೆ ಎರನ್ನು ಬತ್ತಾರೆ ಎರನೊಟ್ಟು ಬತ್ತಾರೆ ಏರ್ ಬತ್ತಾರೆ ಎಂಚ ಬತ್ತಾರೆ ಓಲ್ಪ ಬತ್ತಾರೆ ಏರ್ ಒಲ್ತು ಬತ್ತಾರೆ ಎಂಚ ಬತ್ತಾರೆ ದಾಯ ಬತ್ತಾರೆ ಎರನೊಟ್ಟು ಬತ್ತಾರೆ ಅರನೊಟ್ಟು ಬತ್ತಾರೆ ಮೆರನೊಟ್ಟು ಬತ್ತಾರೆ. ಅಯ್ಯೋ ದೇವರ ಏನಂದ ದಾಯಲೆತ್ತಾರ ಮಾರ ದಾಯ ಬತ್ತಾರೆ ಮಾರ ಹತ್ತು ಸಾವು. ಒಲ್ತು ಬತ್ತಾರೆ ಎಂಚ ಬತ್ತಾರೆ ಏರ್ ಬತ್ತಾರೆ ಎರನೊಟ್ಟು ಬತ್ತಾರೆ ಒಲ್ತು ಬತ್ತಾರೆ ಎಂಚ ಬತ್ತಾರೆ ಒಲ್ತು ಬತ್ತಾರೆ ಎಂಚ ಬತ್ತಾರೆ ದೇ ಬತ್ತಾರೆ ಎರನೊಟ್ಟು ಬತ್ತಾರೆ ಎರನೊಟ್ಟು ಬತ್ತಾರೆ. ಅಯ್ಯೋ ದೇವ ಅವು ಡೈಲಾಗ್ ಏರ್ ಮರ ಮುಜಿಗಸ್ತೆ ಬರೀತೀನಿ ಅವು ಈರೇ ಬರೀತೀನದೆ ಏನಾಯ್ತು ಮಾರೆ ಬರೇನೋ ಸುಲಭ ಮೂಲ್ಪ ಅನ್ನ ಆತೋದಲ್ಲ ಮಾರೆ. ರೆಡಿ. ಟೇಕ್ ಒಲ್ತು ಬತ್ತಾರೆ ಯಾಪ ಬತ್ತಾರೆ ಎರನೊಟ್ಟು ಬತ್ತಾರೆ ಎಂಚ ಬತ್ತಾರೆ ದಾಯಿ ಬತ್ತಾರೆ ದಾನಿ ಬತ್ತಾರೆ ದಾಲಕ್ಕೆ ನುಜಿ ದಾಯಿ ಬತ್ತಾರೆ ಪಸ ಫೈನಲಿ ಬಂದಿದ್ಯಾ ರೂಪೇಶ್ ಭಾಯ್ ಮುಂಚೆ ಮಲ್ಲ ಮಿಸ್ಟೇಕ್ ಅಂಡ್ ರೆಕಾರ್ಡ್ ಮಲ್ತಿ ಜಾವ್ ಮಾನಿಟರ್ ಆತ ಟೇಕ್ ಆತ ಈ ಸ್ವಿಚ್ ಒತ್ತಾನಲ್ಲಿ ಪ್ಲೇ ನಾನು ಬರ್ಬೇನ್ ಸಾನೇನ್